ಹಾಯ್ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಯಾನಿನಿ ತಿಂಡ್ರದಲ್ಲ ಮಲ್ತೊಂದಿಜ್ಜಿ ಅರ್ಪಿದೆ ಪೋತೇರು ಅಂಚ ಬರ್ನಗದಲ್ಲ ಕನ್ಪೇರು ಬಂಡೇರು ತಿಂಡ್ರೆ ಹೆಂಗೆ ಬರ್ಪಿನಿಂದು ಕಡಲೆ ಎಲ್ಲ ಬಜಿಲ್ಲ ನಿಖಲೆ ಗೊತ್ತುಂಡು ಯಾನೆ ಆಪಲ ಅವೇ ತಿನ್ಪಿನಿಂದು ಹೆಂಗೆ ಅವೇ ಇಷ್ಟ ಅಂಚ ಮೀನಿಗೆ ಕಡಾರ ಪಾಡೊಂದುಲ್ಲೆ ಬಲೆ ಮಸಾಲೆ ಪೂರ ಪೊತ್ತುದಾಂಡು ದ್ಯಾಪಂಡ ಕರೆಂಟ್ ಹೋಗು ನೀನು ಬುಧವಾರತೆ ಅಂಚ ಬೇಗ ನಮ್ಮಲ್ಲ ಬ್ರಿಲಿಯಂಟ್ ಆಗೋಡು ಐಕೋಸ್ಕರ ಪಕ್ಕ ಕಡೆದು ದೀಕ ಅಂದು ಕೋಡೆ ಕರೆಂಟ್ ಗಲ್ಗೆ ಬರೋದಿತ್ತು ನಿಂತೇರು ಮುರನೀರು ದಿಂಚಿ ದಿಪ್ಪೇರು ಬರ್ಸ ಶುರುವಾಂಡು ಮೊಕಲೆಗ್ಲ ಶುರುವಾಂಡು ಏತು ಸತ್ತಿ ಕರೆಂಟ್ ದಿಪ್ಪು ಜೆತ್ತು ಸ ಎರಜ್ಜಿ ಭೂಮಿಲಿ ಐತೆ ಡಿಟ್ಟು ಏಂಚಿನೇ ನನ್ನ ಸುರು ಮರಿಯಲ್ಲಡು ಅಲ್ಪ ಜರಿಂಡು ಮುಲ್ಪ ಬೂರ್ನು ಎಂಕಲೇ ಕರೆಂಟ್ ಇಜ್ಜಿ ಪೋ ತಾತನ್ಪು ಅಡ್ಜಸ್ಟ್ ಮಲ್ತೊಂದು ಪೋಡಾಪುಂಡು ನಮ್ಮ ಮಲ್ತೊನ್ನತ್ತೆ ಕ್ಲೈಮೇಟ್ ತುಲೆ ಎಂಚಂಡು ಬರ್ಸ ಬರ್ತದೆ ಬಾರಿ ದೈಕುಲು ಪೂರ ಬಾರಿ ಖುಷಿಟ್ಟುಲ್ಲ ತುಲೆ ಬರ್ಸ ಬೂರಿ ಬೆಟ್ಟಿಗೆ ಎಂಚಾತ ನಿಜ ನುಂಗುದು ಓದಿತ್ತು ಪೂರ ಶೋ ಕುಡುನೆ ಖುಷಿಟ್ಟುಲ್ಲ ತುಲೆ ಎಂಚಾತ ಮಾತ ಚಂಡಿ ಚಂಡಿ ಅದು ದುಂಬುದ ಕಾಲದ ಇಲ್ಲಡು ಪೂರ ಈ ಬರ್ಸದ ಪಗ ಇಲ್ಲದಲ್ಲ ಇಡು ಅಟಿಲ್ ಮಲ್ಪುನಾಗ ನಮ್ಮ ಪೂರ ಫಿಲ್ಮುಡು ಪೂರ ತೂತಿನ ನೆನೆಪು ಪನ ದುಂಬದ ಕಾಲದ ಈ ಇಲ್ಲಡು ಪೂರ ಓಡುದ ಒಂಜಿ ಇಲ್ಲಡು ಮರಿಯಲ್ಲೋಡು ಉಲಾಯ್ಡು ದಿಕ್ಕೆಳ್ಳು ತೂ ಮಲ್ಪುನಾಗ ಇಲ್ಲದ ಮಿತ್ತ ಒಂಜಿ ಪುಗೆ ಪೋಪಿನ ಸೀನು ಇಕುಲು ಎನ್ನುಲೆ ತೂ ಅಂದಿನಕುಲು ಪಿಕ್ಚರ್ಡು ತೂತಿತ್ತಂತ ಎಂಕುಲು ಲೈಫ್ಡು ತೂತ ಅಂಚ ಅವು ಒಂಜಿ ಸೀನ್ ನಿಕಲೆ ತೋಚ್ಪವೆ ತುಲೆ ಇಂಚ ಪುಗೆ ಪೋಪುನ್ ಮಾಡುಡು ಇಲ್ಲದಲ್ಲಡು ಅಟಿಲ್ ಮಲ್ಪುನಾಗ ತೋಚುಂಡೆ ಇಂಚಿನ ಒಂಜಿ ಸೀನ್ ತೂವೋಡು ನನಗೆ ಮರಿಯಲೋಡು ಮಾತ್ರ ತೋಜುನು ಮಾಡುಡು ಪುಗೆ ಹೋಗಿನ್ ತುಲೆ ಪೂರ ಚಂಡಿ ಚಂಡಿ ಅದು ಪೂರ ನೆಲ ಪೂರ ತುಲೆ ತಂಪಾತನು ಮಾತ ಲೈಟರು ಮೋಡುಂಡು ಗೊತ್ತುಜ್ಜಿ ಲೈಟರು ದೊಂಬುಲ ಕಾಯ್ದುಂಡು ಇತ್ತೆ ಗಂಟೆ ಏಲರೆ सर्वस्वरूपि सर्वेशी सर्वशक्ति समन्विते नमः अम्बा जगदम्बिकाय नमः ललिताम्बिकाय नमः दुर्गा నేరల పరంది తూలే ఏతు కూర్దుండు నెలట్టు ಪೂರ ನೆಲರ ಬರ್ದು ಪಲಕಾಯಿ ತಿರ್ತಿದೆ ಪಲಕಾಯಿ ಎಲ್ಲಿ ಒಂಜಿ ಜೈದುಂಡು ಪಲಕಾಯಿ ನೆಲಟ್ಟು ನವಿಲು ನವಿಲು ಸಾದಿಡೆ ಒಂತುದುಂಡು ನವಿಲು పోండు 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 ಬೇಗ ಬಲಿಪುಗ ಬರ್ಸ ಬುರ್ರೆ ಗೊತ್ತುಜ್ಜಿ ಕಂಡಾಡಿ ನರ್ತೆ ಬೇಜಾರೆ ಹಿಂಗೆ ಹೋದಾನು
ತುಂಡು ಮೀನು ತುಳ್ಳೆ ದಾದ ಮೀನು ಗೊತ್ತಜ್ಜಿ ಮುಗುಡದಾಗ ಇನ್ನದಾದ ಗೊತ್ತಜ್ಜಿ ತುಂಡು ಕಂಡಡು ನೀರೇ ಇಜ್ಜಿ ಮಾರ್ರೆ ಇದು ಬರ್ಸವೇದಿಂದ ಅದ ಮುರಾಣಿ ಒಂಜೇರಿಂತ ಬರ್ಸೋಡು ಕಂಡ ಮಸ್ತ್ ನೀರಿತ್ತು ಇತ್ತ ಕೋಡೆ ಮುರಾಣಿ ಪುರ ಬರ್ಸವೇದಿಂದ ನೀರೇ ಇಜ್ಜಿ ಕಂಡಡು ಎಂಚಿನ ಸೆಕೆ ಬರ್ಸ ಬಯ್ಯನಾಗ ಬರ್ತೀನಿ ಕೋಡಲಂಚನೆ ಬಯ್ಯರ್ ಸ್ಟಾರ್ಟ್ ಆತುಂಡು ಅಜ್ಜಿ ಬಯ್ಯ 5 ಗಂಟೆ ಸ್ಟಾರ್ಟ್ ಆತುಂಡ 9:30 ಸ್ಟಾರ್ಟ್ ಆತುಂಡು ಒಕ್ಕ ಸುದ್ದಿ ಇಜ್ಜಿ ದೊಂಬು ಬಂಡ ದುಂಬು ಉಂದೆ ಏನು ಮುಸುಂಡು ಆತೀನಿ ಬೆಗರ್ದು ಓ ಮೈ ಗಾಡ್ ಸಬಾ ನೆಟ ತಂಪಾಪು ನೀರೆಲ್ಡು ತಂಪು ತೂಯಿ ನೀರೆಲ್ಲ ಬರೋಂಗಿಲ್ಲ ಓಕೆ ನಾನು ಇಲ್ಲ ತಿಕ್ಕಗ ಬುತ್ತೈ ತೆತ್ತಿ ತುಳೆ ವಾ ಬರ್ಸ ನೀರು ತಗೊಂಡು ವಾ ಬರ್ಸ ಕಣ್ಣು ತೋಜಿ ಇಲ್ಲ ಕರೆಂಟ್ ಇತ್ತುಜಿ ಕಾಂಡೆ 10 ಗಂಟೆಗೆ ಹೋಗ್ತೀನಿ ಇತ್ತೆ ಬರ್ತೀನಿ 3 ಗಂಟೆ ಭಾರಿ ಬರ್ಸ ಕಾಡೆ ಮುರಣಿ ಬೈಯಡು ಮಾತ್ರ ಬರೋಂದಿತ್ತು 5 ಗಂಟೆಗೆ ಬೊಕ್ಕ ಕಾಡ 5 ಗಂಟೆಗೆ ಇನ್ನು 3 ಗಂಟೆಗೆ ಶುರು ಆಗ್ತೀನಿ ಕೂಡಲೇ ಸ್ವಚ್ಛ